ತುಲೆ ಇನ್ನಿಲ 4 ಟೊಮೆಟೊ ಉಂಡು ಮರನ್ 4 ಕೊಯ್ತೆ ಬೆಂಡೆದ ಸುಕ್ಕ ರೆಡಿ ಆಂಡಿನ ಪಾಯಸ ಅಂಡು ಬೆಂಡೆ ಸುಕ್ಕ ಅಂಡು ಅಂಚನೆ ಮುಲು ತೌತೆ ಕೊತ್ತಿಲ್ಲ ಒಗ್ಗರಣೆ ಪೂರ ಕೊರ್ದು ರೆಡಿ ಮಲ್ತೆ ಹಾಯ್ ಮತ್ತೆ ರೆಗ್ಲಾ ಗುಡ್ ಮಾರ್ನಿಂಗ್ ಪನದು ಏನಿತ ಬ್ಲಾಗ್ನು ಶುರು ಮಲ್ತೊಂದುಲ್ಲೆ ಇನ್ನು ಯಾನು ದೇವಸ್ಥಾನ ಪೊರಪಿದಾಡ್ನಿ ಈಗೆಲ್ಲ ಎಲ್ಲೂರ್ದ ಇನಿ ಕೊಡಿ ಏರ್ರಿಕ್ ಅಂಚ ಅದು ದೇವಸ್ಥಾನ ಪೋದ್ ಹಣ್ಣು ಕೈ ಮಲ್ತೊಂಬರ್ಕಂದಾಡೆ ಪಿದಾಡಿಯೆ ಅಂಚನೆ ಬೊಕ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತುಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಚಡ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚನೆ ಒಂಚಿ ಲೈಕ್ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬೊಕ್ಕ ವಿಡಿಯೋನು ಕಂಟಿನ್ಯೂ ತೂದು ಸಪೋರ್ಟ್ ಮಲ್ಪಲೆ ಬಂದು ಇನಿತ ಬ್ಲಾಗ್ನು ಶುರು ಮಲ್ತೊಂದುಲ್ಲೆ ದೇವಸ್ಥಾನ ಪೊರೆ ಮೀತ್ ಪೂರ ರೆಡಿ ಆದ್ ಸಾರಿ ಪೂರ ಪಾಡ್ದು ರೆಡಿ ಆತೆ ನನ್ನ ಐತೆ ಪೋಡಿ ಇನಿ ಒಂಥರ ಮುಗಾಲ್ ದಿಂಬು ಉಂಡು ಮಸ್ತ್ ಜೋರು ಉರಿ ಉಂಡು ನಡ್ತೊಂದೆ ಪೋಯಿ ಬಂದು ಅದು ಉಂದು ದೆಂಬು ಅಂತೆ ಕಮ್ಮಿ ಉಂಡು ಅದು ಉರಿ ಉಂಡು ಅಂಡ ದೆಂಬು ಕಮ್ಮಿ ಉಂಡು ನಡ್ತೊಂದು ಪೋಂದುಲ್ಲ ಬಗ ರಿಟರ್ನ್ ಎಂಚಾರು ಬಿಂತು ಓಡು ಅಂಚೆ ಐತೆ ಪಿದಾಡ್ನು ದೇವಸ್ಥಾನಕ್ಕೆ ಒಂದು ಆಂಜನೇಯನ ಗುಡಿ ದುಂಬುಲ ಇತ್ತನ್ ಗುಡಿ ನೆಟೆ ಅಂಡ ಐತೆ ಕೂಡ ಒಂದೇನು ಪೊಸತ್ ಪೂರ ಲಾಯ್ಕ್ ಮಲ್ತದು ಕಟ್ಟದ ಮರಣಿ ಬ್ರಹ್ಮ ಕಲಶಲ ಅಂಡು ನೆತ್ತ ಓಕೆ ಲಾತನೊಂದು ದೇವಸ್ಥಾನಕ್ಕೆ ಹೋದ್ಲ ಒಣಸ್ಪುರ ಮಲ್ತದು ಇಲ್ಲ ರಿಟರ್ನ್ ಬತ್ತ ಗಂಟೆ 1.5 ಅಂಡು ನಡ್ತಂದೆ ಪೋದು ನಡ್ತಂದೆ ಬರ್ತೀನಿ ದೆಂಬು ಅಂತೆ ಕಮ್ಮಿ ಇತ್ತಂಡು ಶಾರ್ಟ್ ಕಟ್ ದಾದಿಡಕ್ಕೋದು ಬೇಗ ಇಲ್ಲಗ್ಲ ಬತ್ತ ಚಾ ಪೂರ ದೇವರೇ ಎಡ್ಡೆ ಮಲ್ಪಡು ಮಾತೆರೆಲ್ಲ ಪನ್ನೊಂದು ವಿಡಿಯೋನು ಕೂಡ ಕಂಟಿನ್ಯೂ ಮಲ್ಪೇನು ಒಂಚೂರು ಕೊಡ್ತು ಬೊಕ ಚೂರು ರೆಸ್ಟ್ ಮಲ್ಪೇನು ದೆಂಬತ್ತೆ ಸಾಕಂಡು ಟೊಮೆಟೊ ಕೊಯ್ಕ ರಡ್ಡು ಕೊಯ್ಯನಾಗ ನೆನಪಾಣಿಂಕ್ ನಿನ್ನ ಕೊಯ್ಕಂದು ಇನಿ 4 ಉಂಡು ತುಲೆ ಇನ್ನಿಲ 4 ಟೊಮೆಟೊ ಉಂಡು ಮರನ್ 4 ಕೊಯ್ತೆ ಅದು ದುಂಬು ರಡ್ಡು ಕೊಯ್ದಿತ್ತೆ ಅಂಚ ಸುಮಾರು ಟೊಮೆಟೊ ಆಂಡೆ ಪಂದಿತ್ತೆ ನಿಕ್ಲಿ ತೋಜದೈತೆ ಸುಮಾರು ಟೊಮೆಟೊ ಆತುಂಡು 1.5 ಕಿಲೋದ ಟೊಮೆಟೊ ಇತ್ತು ನಂದು ನನ್ನಕ್ಕೆಲ್ಲ ಉಂಟಾಯ್ತು ಕಾಯಿ ಆವು ನೀರು ಮೈತೊಂದೆ ಉಲ್ಲೆಯನು ಅಂಚ ಕಿನ್ನ ಟೊಮೆಟೊ ಈ ಸರ್ತಿದ ಪೋಯ್ ವರ್ಷದ ರೌಂಡ್ ಟೊಮೆಟೊ ಅದು ಇತ್ತಂಡು ಮಸ್ತ್ ಮಲ್ಲ ಇತ್ತಂಡು ಒಂದು ಎಡ್ಡೆ ಇತ್ತಂಡು ಈ ಸರ್ತಿದ ಒಂತೆ ನುಂಗುದಿನ ಅಂಚ ರಸ ಕಮ್ಮಿ ಅಂಚಿನ ಟೊಮೆಟೊ ಚಾ ಮಲ್ಲೆಜಿ ಇದು ನಡ್ತಿನ ಗಿಡಕ್ಕೂ ಮರ್ಯಾದೆಗೋಸ್ಕರ ಹೆಂಗೆ ಟೊಮೆಟೊ ಆತನು ಚಾ ಟೊಮೆಟೊ ಕೊಯ್ತೀನಿ ಇತ್ತೆ ಅದೆಲ್ಲ ಕೈಪು ಕಾಪುಂಡ ತಿಂದು ಮಗ ದೇವಸ್ಥಾನ ಪೋದು ಬರ್ತೈತೆ ದೇವಸ್ಥಾನ ಪೋದು ಬರ್ತೀನಿ ಒಣಸ್ ಮಲ್ತೀನಿ ಅಂದಾನೆ ಜಡ ಆತನು ದಾಲ ಕೆಲಸ ಅಲ್ಬರೆಗೆ ಮನಸ್ಸಿತ್ತು ಜಾಂಡಲ ಕುಂಟರ್ದದ್ದು ಪಾಡಿಯೆ ಸೀರೆ ಪೂರ ಮಸ್ತ್ ಬೆಗತ್ತು ಕೊದಿತ್ತಂಡು ಕುಂಟು ಪೂರ ಅರ್ಧ ಪಾಡಿಯೆ ಬೊಕ್ಕ ಅವು ದೀಂಡ ಎಲ್ಲ ಮುಟ್ಟ ಬೇಕಾರು ಇಲ್ಲ ಇವಾಗ ಹಿಂಗೆ ಗೆಡ್ಡೆ ಅಭಿನಯ ಇಜ್ಜವು ಒಂಥರ ಸ್ಮೆಲ್ ಬರ್ಪನ ತೈಗೋಸ್ಕರ ಅರ್ಧ ಪಾಡಿಯೆ ಕುಂಟು ಅರ್ಧ ಪಾಡ್ದಾತುಂಡು ಅಂಚನೆ ನನ್ನ ವಾಕ್ ಪೂರ ಪುಡ್ತಂಡು ಬೊಕ್ಕ ಇನ್ನಿದಾಲ ಬೇತೆ ಸ್ಪೆಷಲ್ ಇಜ್ಜಿ ಅಂಚ ಗುಡುಕೇನುಂಡ ಗೊತ್ತು ಜಂಗಕ್ಕೇನುಂಡ ಇಜ್ಜ ಅಂದು ಅಂಚ ಇನಿ ಗುಡುಗುಡು ಒಂಚೂರು ಸೌಂಡ್ ಆತನು ಬರ್ಸ ಉಂಡ ಇಜ್ಜ ಬಂದು ಗೊತ್ತಿಜ್ಜಿ ಮಾತ್ರ ಬೊಕ್ಕ ಓಡಾವು ಇನಿ ಮರಣ ಒಂಜಿ ದಿನ ಅಂಚನೆ ಸೌಂಡ್ ಒಂದಿತ್ತು ತೆಡಿಲ್ದ ಚೈನಿಲ ಒಂಚೂರು ಸೌಂಡ್ ಬರೋದುಂಡು ಗುಡು ಬಂದು ಬರ್ಸ ಬತ್ತಂಡ ಎಡ್ಡೆ ಇತ್ತು ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಾರಿಕ್ಲ ಕೊಡದ ಬ್ಲಾಗ್ ನಿನ್ನೆ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಇನಿ ಕಾಂಡೆ ಸುಮಾರು ಕೆಲಸ ಉಂಡು ದಾಯಕ್ ಪಂಡ ಇನಿ ಯುಗಾದಿ ಪಂಡ ನಮ್ಮ ಸೌರಮಾನ ಯುಗಾದಿ ಆಚರಣೆ ಮಲ್ಪುನತೆ ಅಂಚ ಅದು ಇನಿ ನಮ್ಮ ಯುಗಾದಿಗೆ ಪೂರ ತಯಾರಿ ನಡುತ್ತುಂಡುಂಡೆನ್ನ ಬರೆದ ಪೂರ ಕೆಲಸ ಆದು ಇತ್ತೇನು ಯುಗಾದಿಗೆ ಅಟ್ಟಿಲ್ ಪೂರ ಹೊಡು ಅಂಚ ಅಟ್ಟಿಲ್ ಮಲ್ಪರ ರೆಡಿ ಮಲ್ತೊಂದುಲ್ಲೆ ಏನೇನ ಪೂರ ಮಲ್ಪಂದಿಗಳೊಟ್ಟು ಶೇರ್ ಮಲ್ಪೆ ವಿಡಿಯೋ ಕಂಟಿನ್ಯೂ ತುಲೆ ಒಂತೆ ರತ್ತಂಡೆ ಮೂರ್ತು ಲುಂಬುದು ರೆಡಿ ಮಲ್ತಿತ್ತೆ ಇಂಚಿಡು ತಾರಾಯಿ ಪಿರಿಯದಿಲ್ಲ ರೆಡಿ ಆತುಂಡು ಇಂಚಿಡು ತೌತೆ ಮೂರ್ತು ರೆಡಿ ಆತುಂಡು ಇಂಚಿಡು ಬೆಂಡೆ ಕಟ್ ಮಲ್ತದು ಮೂರ್ದು ಪುರದಿದೆ ಕಡ್ಲೆ ಮಣ್ಣುಳಿ ಹೆಚ್ಚಾದ ನಮ್ಮ ಮಲ್ಪುವ ಒಂದೇಕ್ ಯುಗಾದಿಗೆ ಇನಿ ಕಡ್ಲೆ ಮಣ್ಣುಳಿ ಇತ್ತು ಅಂಚದು ಒಂದು ಪುರ ತರಕಾರಿ ನಾನೊಂದು ಚಟ್ನಿ ಅವಡು ಏನಿತ್ತಂದು ತೂದು ಪಕ್ಕ ನಿಗಲ ಶೇರ್ ಮಲ್ಪೇನು ಸಾಬಕ್ಕಿ ಬೊಕ ಪದಿಂಗಿ ಬೇಳೆದ ಪಾಯಸ ಅಲ್ಪರಿ ಸಾಬಕ್ಕಿ ನಾನು ಇತ್ತಿದ್ದೆ ಕಾಂಡೆನೆ ಬೇಗ ಲಾಯ್ಕ್ ಬುದುಲುಂಡ ಬೊಕ್ಕ ಇಟ್ಟು ಪಕ್ಕ ಕಣ್ಣು ಬಿಡ್ಕೊಂಡತ್ತೆ ಟ್ರಾನ್ಸ್ಪರೆಂಟ್ ಹಾಕೊಂಡು ರೆಡಿ ಮಲ್ತದಿದ್ದೆ ಚಟ್ನಿ ಟೊಮೆಟೊದ ಮಲ್ತೊಂದುಲ್ಲೆ ಟೊಮೆಟೊ ನೀರುಳ್ಳಿ
ಪುಳಿ ಮಂಜೊಲು ಚೂರು ಉರ್ದಬೇಳೆ ಕಡಲೆಬೇಳೆ ಬೊಕ್ಕ ಬ್ಯಾಡ್ಗೆ ಮುಂಚಿ ಉಪ್ಪು ಚೂರು ತಾರಾಯಿ ಪಾಡ್ದು ಒಂದು ಚಟ್ನಿ ಒಂದು ಪೊತ್ತುದಿಯೆ ನಾನು ಚಪ್ಪಾಕಿನ ಚಟ್ನಿ ಕಡೆಗನೆತ್ತ ತುಡೆ ಪಜ್ಜಿ ಬೀಜ ಪುಣ್ಣತಿ ಅವೇನು ಜತ್ತದ ಯುಗಾದಿ ದಾನಿ ಪಾಯಸ ಉಪ್ಪಾಡ್ನು ಚನಿ ಒಂದೇನು ಜತ್ತದ ಕಂತೇರೆ ನಮ್ಮ ಮಾಮಿ ಪಾಯಸ ಎಲ್ಲ ರೆಡಿ ಆಯ್ತು ನೈಟ್ ಪಾಡೋಡು ಪಜ್ಜಿ ಬೀಜ ಬೀಜ ಮರಡ್ದು ಕೊಯ್ಯೊಂಬತ್ತದು ಚೂಲಿ ಪೂರ ತೆತ್ತದು ಒಂಚು ಚೂರುಂಡು ಮಾಮಿ ಜತ್ತದ ಕಂತು ದೀಯರು ಸರಿಟ್ ಜತ್ತದು ಬೊಕ್ಕ ಪಾಯಸ ಉಪ್ಪಾಡುವೇನು ಪಾಯಸದಲ್ಲೇ ಕೊದ್ದಿಯೊಂದುಂಡು ಪಾಯಸ ರೆಡಿ ಆಂಡು ಅಂಚನೆ ಏನೇನ ಪೂರ ಮಲ್ತೆನ್ ತೋಜಾವೆ ಬೆಂಡೆದ ಸುಕ್ಕ ರೆಡಿ ಆಂಡಿನ ಪಾಯಸ ಆಂಡು ಬೆಂಡೆ ಸುಕ್ಕ ಆಂಡು ಅಂಚನೆ ಮುಲು ತೌತೆ ಕೊದ್ದಿಲ್ಲ ಒಗ್ಗರಣೆ ಪೂರ ಕೊರ್ದು ರೆಡಿ ಮಲ್ತೆ ಮುಲು ಲತ್ತಂಡೆದ ಬಾಜಿ ಮಲ್ತೆ ಕಾಯಿ ಮುಂಚಿ ಪಾಡ್ದು ಮಲ್ತೆ ಒಂತೇನಿತ್ತು ನಂಚದ ಏನು ಇಂಚ ಮಲ್ತೆ ಪಕ್ಕ ತುಡೆ ಮುಲು ಟೊಮೆಟೊದ ಚಟ್ನಿ ಕೆಂಪು ಮುಂಚಿ ಪಾಡ್ದು ಟೊಮೆಟೊದ ಚಟ್ನಿ ಮಲ್ತೆ ಈ ಥರ ಪುಲ್ಪನೆ ಕೊಡಕ್ಕೆನೆ ಪಿಲ್ಲಕ್ಕ ಒಂಚೂರು ಪುಳಿ ಪೂರ ಪಾಡ್ದು ಚಟ್ನಿ ಎಲ್ಲ ರೆಡಿ ಮಾಡ್ತೆ ಬೊಕ್ಕ ಏನು ಸೆಂಡಿಗೆ ಎಲ್ಲ ಕಾಯಾಯೆ ಆ್ಯಕ್ಚುಲಿ ಏನು ಐತಿಂಡತ ಬಂದೊಂಜಿ 4 ಕಾಯಿ ಸೆಂಡಿಗೆಲ್ಲ ನಮ್ಮ ತುಳುನಾಡದ ಸಮಸ್ತರೆಗ್ಲ ಇಸು ಪರ್ಬದ ಎಡ್ಡೆ ಪುಲ್ಲು ಪನ್ನೊಂದು ಇನ್ನು ಯಾನು ಏನ ಪೂರ ಅಟ್ಟಿಲ್ ಮಲ್ದೆ ಅವೆನ್ನ ನಿಕಲ್ನುಟ್ಟುಕು ಶೇರ್ ಮಲ್ತೆ ಅಂಚನೆ ನಮ್ಮನ ಜೀವನ ಎಡ್ಡೆ ಅವಡು ಪಂದು ದೇವರಡ ಪ್ರಾರ್ಥನೆ ಮಲ್ತೊಂದು ಇನ್ನು ಯಾನೇನ ಪೂರ ಮಲ್ದೆ ನನ್ನ ಹಸ್ಬೆಂಡ್ ಕುಲ್ದಿರು ಒಣಸಕ್ಕೆ ಪುರ್ತಾಂಡು 1.5 ಗಂಟೆ ಅಂಚಾರೆಗ್ಲ ಬಲಸದು ಯಾನ್ಲ ಒಣಸ್ ಮಲ್ಪೆ ಬಂದು ರೆಡಿ ಮಲ್ತೊಂದುಲ್ಲೆ ಅಂಚನೆ ಎನ್ನ ಚಾನಲ್ ನಿಂಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಲ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚನೆ ಒಂಜಿ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ ಮಲ್ಪಲೆ ವಿಡಿಯೋನ ಆಯ್ನಾತ್ ಚಿನಿ ಸಪೋರ್ಟ್ ಮಲ್ಪೊಂದು ಇಪ್ಪುಲೆ ಪಂದು ಮಾತೆರೆಗ್ಲ ಎಡ್ಡೆ ಅವಡು ಪಂದು ಇನಿತ ಬ್ಲಾಗ್ ನಿಕಲ ಇಷ್ಟ ದಿಪ್ಪುಂದೆನ್ವೆ ಇಷ್ಟ ಅಂಡು ಒಂಜಿ ಲೈಕ್ ಮಲ್ಪರೆ ಮಾತ್ರ ಮದೆ ಪಡ್ಚಿ ಕೂಡ ಒಂಜಿ ಸರ್ತಿ ಪನೊಂದಿರ್ಲೆ ಅಂಚ ಪನೊಂದು ಇನಿತ ಬ್ಲಾಗ್ನು ಇಡೆಗೆ ಎಂಡ್ ಮಲ್ಪುವೆ ಓಕೆ ಬಾಯ್.